ಅಣ್ಣ ಅಕ್ಕ ಪರ್ಬಲೆ ವಿಷಯಕ್ಕೇನುಲೆ ಮಲ್ಲ ಮಾರಿ ಕೊರೋನಾನು ದೂರ ಪಾರಲೆ ಮಾಸ್ಕ್ ಪಾಡೊಂದಿತ್ತುಂಡ ಏ ಪೋಲ ಹೇ ಅವ್ವೇ ಕೊರೋನಾಗ ಪೋಕಾಲ ಮಾಸ್ಕ್ ಪಾಡೊಂದಿತ್ತುಂಡ ಏ ಪೋಲ ಹೇ ಅವ್ವೇ ಕೊರೋನಾಗ ಪೋಕಾಲ ನಮ್ಮ ಮಾತಾ ಸಂಕಲ್ಪ ಮಲ್ತೋನುಗ ಮನಸುಡೆ ಭರವಸೆ ದೀವೋನುಗ ಊರೂರ್ ಮೇ ಜಾಗೃತಿ ಮೂಡವಡು ಹೊಸ ರೋಗ ಮಾರಿನ ಗಿಡಪ ಓಡು ಸಾಬೂನು ಬಳಸುಗಾನ ದೆಕ್ಕಗಾನ ಕೈ ದೆಕ್ಕಗಾನ ಮಾತಾಡಲ ಜಾಗತೆ ಮೂಡಗಾನ ಹೇ ಮಾಸ್ಕ್ ಪಾಡೊಂದಿತ್ತುಂಡ ಏ ಪೋಲ ಹೇ ಅವ್ವೇ ಕೊರೋನಾಗ ಪೋಕಾಲ ಮಲ್ಲ ರೋಗದ ಸವಾಲುಲೆನು ಜೊತೆಯಾದ ನಮ್ಮ ಇನಿ ಪುಲಿಪುಗನ ಜೀವದ ಜಾಗೃತಿ ನಮ್ಮಡಿಪ್ಪಡು ಅಂಚಾದ ನಿಯಮಲು ನೆಂಪಿಪ್ಪಡು ಆಜಡಿ ಅಂತರ ಇಪ್ಪಾಡು ಮಾತೆರೆಗೆ ಒಂದು ಕಲ್ಪಾಗ ಮಾತೆರ್ನ ಜೀವಗು ಬೆಲೆ ಕೋರ್ಕ ಮಾಸ್ಕ್ ಪಾಡೊಂದಿತ್ತುಂಡ ಏ ಪೋಲ ಅವ್ವೇ ಕೊರೋನಾಗ ಪೋಕಾಲ ಮಾಸ್ಕ್ ಪಾಡೊಂದಿತ್ತುಂಡ ಏ ಪೋಲ ಹೇ ಅವ್ವೇ ಕೊರೋನಾಗ ಪೋಕಾಲ. ಮಾತೆರೆಗಳ ನಮಸ್ಕಾರ. ಯಾನು ಸದಾನಂದ ಬಿ ಮುಂಡಾಜಿ. ಮಹಾಮಾರಿ ಲೆಕ್ಕ ಪರಳೊಂದಿಪ್ಪುನ ಕೊರೋನಾ ರೋಗನು ನಮ್ಮ ಮಾತೆರ್ಲ ಒಟ್ಟಾದ ತಡೆದೂತೆರ ಖಂಡಿತ ಸಾಧ್ಯವಿಲ್ಲ. ಪ್ರತಿಯೊರಿಲ್ಲ ಮಾಸ್ಕ್ ಪಾಡೊಂದು ಕಡಿಮೆ ಪಂಡ ಆಜಾಡಿ ದೂರ ಉಂತಿದು ಪಾತಿರೊಂದು ನಮ್ಮ ವ್ಯವಹಾರ ಮಲ್ತೊಂಡ ಒಂಜಾತ ಕೊರೋನಾದ ಅಬತಾರವನ್ನು ತಡೆಯವಳಿ ಪಿದಾಯಿ ವ್ಯವಹಾರ ಮುಗಿತು ಇಲ್ಲಗ ಪೊಗ್ಗುನ ಬದಲು ಮೀದು ಡ್ರೆಸ್ ಬದಲ್ತು ಉಳಯ ಬರ್ಪನ ಕ್ರಮ ದೀವೊಂದ ಅಪಗಪಗ ಕೈದೆಕ್ಕುನ ಅಭ್ಯಾಸ ಮಲ್ತೊಂಡ ಪ್ರತಿಯೊರಿನ ಜೀವಲ ಬೆಲೆ ಕಟ್ಟರ ಒಂದಿನವೇ ನಮ್ಮ ಒಟ್ಟಿಗೆ ನಮ್ಮ ಸಂಸಾರ ನೆರೆಕರೆ ಸಮಾಜವು ಈ ಬಗ್ಗೆ ಕಾಳಜಿ ಮುಡ್ಲೆಕ್ಕ ನಾವು ಮಾತಿರಲ ಪುನೆಂಡ ಖಂಡಿತ ಕೊರೋನಾ ಪನ್ಪಿನ ಮಾರಿನ ನಮ್ಮ ದೇಶವರ್ದೇ ಗಿಡವಲಿ ಈ ಬಗ್ಗೆ ಇನಿಯೇ ಸಂಕಲ್ಪ ಮಲ್ಪುಗ ಕಾರ್ಯರೂಪ ಕನೆಯರ ಪುನಿಕ್